ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/11/24 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 15 ಇರುವ ಸಮಯ ಪ್ರಮಾಣ ಲಕ್ಷ್ಯ ಬೊಕ್ಕ ಲಕ್ಷಣದ ಸಮಾನತೆದ ಮೂಲಕ ಬಾಬನ ಸಮಾನಲೆ ಇನಿ 4 ಕಡೆತ ಮಾತ ಸಮಾನಧಾರಿ ಜೋಕ್ಲೆಂತುವುದು ಹರ್ಷಿತ ಒಂದುಳ್ಳೇರು. ಈ ಸಂಗಮೆ ಗೊಟ್ಟು ನಿಕುಲು ಜೋಕುಲೆಗು ವಾ ಸಮಾನ ತಿಕ್ಕುಂಡು ಇಂದಿರ್ದುಲ ಮಲ್ಲ ಸ್ವಮಾನ ಇಡೀ ಕಲ್ಪೊಡು ಒವ್ವೆ ಆತ್ಮಗು ಪ್ರಾಪ್ತಿಯೇರೆ ಸಾಧ್ಯಚ್ಚಿ ಏತು ಮಲ್ಲ ಸ್ವಮಾನವಾದುಂಡು ಇನ್ನಿನ ತೆರಿದರ ಸ್ವಮಾನದ ನಸೆ ಏತು ಮಲ್ಲುಂಡು ಇದು ನೆನಪುಡುಪುಂಡೆ. ಸ್ವಮಾನದ ಮಾಲೆ ಮಸ್ತ್ ಮಲ್ಲಾದುಪ್ಪುಂಡು ಒಂಜೊಂಜಿ ಮಣಿನು ಲೆಕ್ಕ ಮಲ್ತೊಂದು ಪೋಲೆ ಬೊಕ್ಕ ಸ್ವಮಾನದ ನಶೆಟ್ಟು ಲವಲೀನಾಲೆ ಈ ಸ್ವಮಾನ ಪಂಡ ಬಿರುದುಲು ಸ್ವಯಂ ಬಾಪ್ತಾದನ ಮೂಲಕ ತಿಕ್ಕುದುಂಡು. ಪರಮಾತ್ಮನ ಮುಖಾಂತರ ಸ್ವಮಾನ ಪ್ರಾಪ್ತಿಯಾದುಂಡು ಆಯ್ನಿರ್ದವರ ಈ ಸ್ವಮಾನ ಆತ್ಮೀಯ ನಸೆನು ಗದ್ದೇರೆ ಏರೆಗ್ಲ ಶಕ್ತಿ ಇಜ್ಜಿ ದೇಪಂಡ ಸರ್ವಶಕ್ತಿವಂತನ ಮೂಲಕ ಈ ಸ್ವಮಾನ ಪ್ರಾಪ್ತಿಯಾದುಂಡು. ಬಾಪ್ತಾದ ಇನಿ ಅಮೃತ ವೇಲೆರ್ದು ಇಡೀ ವಿಶ್ವದ ಮಾತ ಜೋಕುಲ್ನ ಕಡೆಕ್ ತಿರ್ಗದು ಪ್ರತಿಯೊಂಜಿ ಬಾಲೆದ ಸ್ಮೃತಿಟು ಏತು ಸ್ವಮಾನದ ಮಾಲೆ ಪಾಡ್ದುಂಡು ಪಂಡು ತೂಯೇರು. ಮಾಲೆನು ಧಾರಣೆ ಮಲ್ಪನವು ಪಂಡ ಸ್ಮೃತಿತ ಮೂಲಕ ಆ ಸ್ಥಿತಿಟ್ ಸ್ಥಿತಾಪನವು ಆಯ್ನಿರ್ದವರ ಈ ಸ್ಮೃತಿತ ಸ್ಥಿತಿ ಓಡೆ ಮುಟ್ಟ ಉಪ್ಪುಂಡು ಪಂದು ನಿಕ್ಲು ಪರಿಶೀಲನೆ ಮಲ್ತೊನ್ಲೆ. ಸ್ವಮಾನದ ನಿಶ್ಚಯ ಬೊಕ್ಕ ಆಯ್ತ ಆತ್ಮಿಕ ನಶೆ ರಡ್ಡೆತ್ತಲ ಸಮತೋಲನ ಏತುಪ್ಪುಂಡು ಪಂದು ಬಾಪ್ತಾದ ತೂವೊಂದುಲ್ಲೇರು. ನಿಶ್ಚಯವಾದುಂಡು ಜ್ಞಾನಪೂರ್ಣಾದುಪ್ಪುನವು ಬೊಕ್ಕ ಆತ್ಮೀಯ ನಶೆಯಾದುಂಡು. ಶಕ್ತಿಶಾಲಿ ಆಪನವು ಜ್ಞಾನಪೂರ್ಣೆರಡ್ಲ ಸಹ ರಡ್ಡು ಪ್ರಕಾರದಕ್ಲಿನ ತೂಯ. ಒಂಜನೆದ ಜ್ಞಾನಪೂರ್ಣ, ರಡ್ಡನೆದು ಜ್ಞಾನ ಸ್ವರೂಪ. ಆಯ್ನಿರ್ದವರ ನಿಕುಲೇಕೇನೊಲ್ಲೆ ಯಾನು ಏರು. ಬಾಪ್ತಾದಾಗ ತೆರಿದುಂಡು ಜೋಕುಲ್ನ ಲಕ್ಷ್ಯ ಮಸ್ತ್ ಶ್ರೇಷ್ಠವಾದುಂಡು. ಲಕ್ಷ್ಯ ಶ್ರೇಷ್ಠ ಉಂಡತೆ ಶ್ರೇಷ್ಠವಾದುಂಡೇನು ಮಾತೆರ್ಲ ಬಾಬನ ಸಮಾನ ಪಾಪಂದು ಪನ್ಪೇರು. ಆಯ್ನಿರ್ದವರ ಇಂಚ ಬಾಬಾ ಶ್ರೇಷ್ಠಾತ್ ಶ್ರೇಷ್ಠ ಆದುಲ್ಲೇರು ಅಂಚನೆ ಬಾಬನ ಸಮಾನಾಪನ ಲಕ್ಷ್ಯ ಏತು ಶ್ರೇಷ್ಠವಾದುಂಡು. ಲಕ್ಷಣ ತೂಲೆ ಬಾಪ್ತಾದ ಮಸ್ತ್ ಖುಷಿ ಪಡೆಪೇರು. ಆಂಡ ಪನೊಡೆ ಆಂಡ ಇಂಚಿನ ಶಿಕ್ಷಕೇರು ಪನ್ಪುನೆ ಡಬಲ್ ವಿದೇಶೇರು ಆಂಡ ಇಂಚಿನ ಐನ್ ಕೇನ್ವರ ತೆರಿದುಪ್ಪತ್ತೆ ಬಾಪ್ತಾದ ಲಕ್ಷ್ಯ ಬೊಕ್ಕ ಲಕ್ಷಣನು ಸಮಾನ ಉಪ್ಪುನೇನು ಇಷ್ಟ ಮಲ್ಪೇರು. ಇತ್ತೆ ನಿಕುಲೊಟ್ಟಿಗೆ ನಿಕುಲೇಕೇನುಲ್ಲೆ ಲಕ್ಷ್ಯ ಬೊಕ್ಕ ಲಕ್ಷಣ ಪಂಡ ಪ್ರತ್ಯಕ್ಷ ಸ್ಥಿತಿ ಸಮಾನ ಆದುಂಡೆ ದಯಪಂಡ ಲಕ್ಷ್ಯ ಬೊಕ್ಕ ಲಕ್ಷಣ ಸಮಾನ ಆದುಪ್ಪುನವು ಇಂದುವೆ ಬಾಬನ ಸಮಾನ ಆಪುನಾದುಂಡು. ಸಮಯ ಪ್ರಮಾಣ ಈ ಸಮಾನತೆಯನ್ನು ಕೈತಲ್ ಕನ್ಲೆ ವರ್ತಮಾನ ಸಮಯ ಬಾಪ್ತಾದ ಜೋಕುಲ್ನ ಒಂಜಿ ಪಾತೆರನು ತುಯ್ಯರೆ ಇಷ್ಟ ಮಲ್ಪುಜೇರು. ಕೆಲವು ಜೋಕುಲು ಬೇತೆ ಬೇತೆ ಪ್ರಕಾರದ ಬಾಬನ ಸಮಾನ ಆಪುನ ಪರಿಶ್ರಮ ಮಲ್ಪೇರು. ಬಾಬನ ಪ್ರೀತಿದ ಎದುರುಡು ಪರಿಶ್ರಮ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಒಲ್ಪ ಪ್ರೀತಿ ಉಂಡು ಅಲ್ಪ ಪರಿಶ್ರಮ ಇಜ್ಜಿ ಏಪ ಉಲ್ಟಾ ನಶೆ ದೇಹಾಭಿಮಾನದ ಸ್ವಭಾವವಾದುಂಡು. ಅವು ಸ್ವಾಭಾವಿಕವಾದುಂಡು. ದೇಹಾಭಿಮಾನೋಡು ಬರ್ರೆ ಪುರುಷಾರ್ಥ ಮಲ್ಪೊಡ್ದಾನೆ ಅಜ್ಪತ ಮೂಜಿ ಜನ್ಮ ಪುರುಷಾರ್ಥ ಮಲ್ತಾರ್ದೇನೆ ಸ್ವಾಭಾವಿಕವಾದುಂಡು ಸ್ವಭಾವವಾದುಂಡು. ಒಯ್ನು ಇತ್ತೆಲ ಸಹ ಅಪಗಪಗ ಇಂದೇನೆ ಪನ್ಪರ್ ದೇಹಿಗೆ ಬದಲಾದು ದೇಹದ ಬತದು ಬಿಡ್ಪಾರು. ಎಂಚ ದೇಹಾಭಿಮಾನ ಸ್ವಾಭಾವಿಕ ಸ್ವಭಾವವಾದುಂಡು ಅಂಚನೆ ಇತ್ತ ದೇಹಿ ಅಭಿಮಾನಿ ಪಂಡ ಆತ್ಮಾಭಿಮಾನಿ ಸ್ಥಿತಿಲ ಸಹ ಸ್ವಾಭಾವಿಕವಾದ ಬೊಕ್ಕ ಸ್ವಭಾವವಾಡು. ಸ್ವಭಾವದ ಬದಲಾವಣೆ ಮಲ್ಪನವು ಕಷ್ಟ ಆಪುಂಡು. ಇತ್ತೆಲ ಸಹ ಪನೊಂದುಲ್ಲರತ್ತೆ ಅಪಗಪಗ ಪನ್ಪರು ಎನ್ನ ಭಾವತ್ ಸ್ವಭಾವದುಂಡು. ಆ ಸ್ವಭಾವನು ಸ್ವಾಭಾವಿಕ ಮಲ್ತೊಂದರು ಬೊಕ್ಕ ಬಾಬನ ಸಮಾನ ಸ್ವಭಾವನು ಸ್ವಾಭಾವಿಕ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ಉಲ್ಟಾ ಸ್ವಭಾವದ ವಶಾಪರು ಬೊಕ್ಕ ಯಥಾರ್ಥ ಸ್ವಭಾವದ ಬಾಬನ ಸಮಾನಾಪನವು ಇಂದೆಟ್ಟು ಪರಿಶ್ರಮದಾಯಗಿ. ಬಾಪ್ತಾದ ಇತ್ತೆಯ ಮಾತ ಜೋಕುಲ್ನ ದೇಹಿ ಅಭಿಮಾನಿ ಅದುಪ್ಪುನ ಸ್ವಾಭಾವಿಕ ಸ್ವಭಾವನು ಬ್ರಹ್ಮ ಬಾಬನ ತುಯ್ಯರು. ನಡತೊಂದು ತಿರ್ಗೊಂದು ಒವ್ವೆ ಕಾರ್ಯನು ಮಲ್ತೊಂದು ದೇಹಿ ಅಭಿಮಾನಿ ಸ್ಥಿತಿ ಸ್ವಾಭಾವಿಕವಾದಿತ್ತು. ಬಾಪ್ತಾದ ಸಮಾಚಾರ ಕೇಂದಿರು ಇತ್ತೆತ್ತೆ ದಾದಿ ವಿಶೇಷವಾದಿ ಆತ್ಮಿಕ ವಾರ್ತಾಲಾಪನು ಮಲ್ಪೇರು. ಪರಿಸ್ಥ ಸ್ಥಿತಿ ಕರ್ಮಾತೀತ ಅವಸ್ಥೆ ಬಾಬನ ಸಮಾನ ಅವಸ್ಥೆ ಸ್ವಾಭಾವಿಕ ಇಂಚ ಮಲ್ಪೋನಿ ಸ್ವಾಭಾವಿಕ ಅವಡು ಈ ವಾರ್ತಾಲಾಪ ಮಲ್ತೊಂದುಲ್ಲರತ್ತೆ ಮಲ್ಪರ ದಾದಿ ಮುಟ್ಟಲ ಸಹ ಇದು ಕುಡ ಬರ್ಪುಂಡತ್ತೆ. ಪರಿಸ್ಥೆಲು ಆವಡು ಕರ್ಮಾತೀತ ಆವಡು ಬಾಬನ ಪ್ರತ್ಯಕ್ಷ ಆವಡು ಐನೆರ್ದವರ ಪರಿಸ್ಥೆ ಆಪುನವು ಪಂಡ ನಿರಾಕಾರಿ ಕರ್ಮಾತೀತ ಅವಸ್ಥೆಯನ್ನು ಪಡೆಪುನ ವಿಶೇಷ ಸಾಧನವಾದುಂಡು.
ನಿರಾಂಕಾರಿ ಆಪುನವು ನಿರಾಂಕಾರಿ ಅದೇ ನಿರಾಕಾರಿ ಆಯರೆ ಸಾಧ್ಯಜಿ. ಹಾಯ್ನಿಡ್ದವರ ಬಾಬಾ ಬ್ರಹ್ಮನ ಮುಖಾಂತರ ಕಡೆತ ಮಂತ್ರ ನಿರಾಕಾರಿನ ಜೊತೆ ನಿರಾಂಕಾರಿ ಪಂತೇರು. ಕೇವಲ ತನ್ನ ದೇಹ ಅತ್ತನ್ನ ಬೇತೆಕ್ನ ದೇಹಡು ಮುರುಕುನವು ಇದಕ್ಕೆ ದೇಹದ ಅಹಂಕಾರ ಅತ್ತನ್ನ ದೇಹಾಭಿಮಾನ ಪಂದು ಪನ್ಪುಜಿರು. ದೇಹದ ಅಹಂಕಾರಲ ಸಹ ಉಂಡು, ದೇಹದ ಅಭಿಮಾನವಾದುಂಡು. ತನ್ನ ದೇಹ ಅತ್ತಂಡ ಬೇತೆಕ್ನ ದೇಹದ ಪರಿಬೇಡಿ ಉಪ್ಪುನವು ಸರಳತೆಡೆ ಉಪ್ಪುನವು ಇಂದಿಟ್ಟಂತೂ ಮೆಜಾರಿಟಿ ತೇರ್ಗಡೆ ಆದುಲ್ಲರು. ಏರು ಪುರುಷಾರ್ಥದ ಲಗನ್ನಡು ಉಪ್ಪಿರು ಸತ್ಯ ಪುರುಷಾರ್ಥಿಲು ಆದುಲ್ಲಿರು ಅಕುಲು ಈ ಪಿದೈದ ರೂಪೋಡು ಭಿನ್ನವಾದುಲ್ಲಿರು. ಅಂಡ ದೇಹಭಾನದ ಮಸ್ತು ಸೂಕ್ಷ್ಮ ರೂಪಲುಂಡು. ಇಂದೆತ ಲೀಸ್ಟ್ನು ಪರಸ್ಪರ ಸೇರ್ದು ತೆಪ್ಪೊಡು ಒರಿಯಕೊರೆ ಸೇರ್ದು ತೆಪ್ಪೊಡು ಬಾಪ್ತಾದ ಈ ದಿನ ಪನ್ಪುಜೇರು. ಈ ದಿನ ಈತು ಸೂಚನೆಯನ್ನು ಮಸ್ತ್ ಆಂಡ್ ದೇ ಪಂಡ ಮಾತೆಲ್ಲ ಬುದ್ಧಿವಂತ ಆದುಲ್ಲರು. ನಿಕ್ಲೆಗ್ ಮಾತ ಗೊತ್ತುಂಡು ತಾನೆ ಒಂಜು ವೇಳೆ ಮಾತೆರಲ್ಲ ಕೇಂಡರಡ ಮಾತೆರ್ಲ ಮಸ್ತ್ ಬುದ್ಧಿವಂತಿಕೆರ್ದು ಪನ್ಪೇರು. ಅಂಡ ಬಾಪ್ತಾದ ಎಲ್ಯ ಸಹಜ ಪುರುಷಾರ್ಥನು ಪನ್ಪೇರು. ಸದಾ ಮನ ವಚನ ಕರ್ಮ ಸಂಬಂಧ ಸಂಪರ್ಕಡು ಕಡೆಯತ ಮೂಜಿ ಮಂತ್ರದ ಶಬ್ದನು ಸದಾ ನೆನಪುದಿವನ್ಲೆ. ಸಂಕಲ್ಪ ಮಲ್ಪನಗ ಪರಿಶೀಲನೆ ಮಲ್ತೊಲ್ಲೆ ಮಹಾಮಂತ್ರೋಡ್ದು ಜಿಂಜಿದಂಡೆ. ಅಂಚನೆ ವಚನ ಕರ್ಮ ಮಾತೆಟ್ಲ ಕೇವಲ ಮೂಜಿ ಶಬ್ದನು ನೆನಪುದಿವನ್ಲೆ ಅಂಚನೆ ಸಮಾನತೆ ಮಲ್ಪುಲೆ. ಇಂದು ಸಹಜತೆ ಇಡೀ ಮುರುಳಿನ ನೆನಪು ಮಲ್ಪುಲೆ ಪಂದು ಪನ್ಪುಜೆರು. ಮೂಜಿ ಶಬ್ದ ಈ ಮಹಾಮಂತ್ರ ಸಂಕಲ್ಪನು ಸಹ ಶ್ರೇಷ್ಠ ಮಲ್ಪುಂಡು. ವಚನುಡು ನಿರ್ಮಾಣತೆನು ಕನಪುಂಡು, ಕರ್ಮುಡು ಸೇವಾ ಭಾವನು ಕನಪುಂಡು, ಸಂಬಂಧುಡು ಸದಾ ಶುಭ ಭಾವನೆ ಶ್ರೇಷ್ಠ ಕಾಮನೆದ ವೃತ್ತಿನು ಮಲ್ಪುಂಡು. ಬಾಪ್ತಾದ ಸೇವೆದ ಸಮಾಚಾರನ್ಲ ಸಹ ಕೇನುವೆರು. ಸೇವೆಡು ಇತ್ತೆತ್ತೆ ಭಿನ್ನ ಭಿನ್ನ ಕೋರ್ಸ್ ಮಲ್ಪೇರು. ಅಂಡ ಇತ್ತೆ ಒಂಜಿ ಕೋರ್ಸ್ ಒರಿದುಂಡು ಅವು ಒವು ಪಂಡ ಆತ್ಮಡುವ ಶಕ್ತಿ ಬೋಡು ಆ ಶಕ್ತಿದ ಕೋರ್ಸ್ ಕೊರ್ಪುನವು. ಶಕ್ತಿನ ಜಿಂಜವನ ಕೋರ್ಸ್ ವಚನದ ಮೂಲಕ ಪನ್ಪುನ ಕೋರ್ಸ್ ಅತ್ತು. ವಚನದ ಜೊತೆ ಜೊತೆಗೆ ಶಕ್ತಿನ ಕೋರ್ಸ್ ಒಪ್ಪಾಡು. ಇಂದೆರ್ದು ಎಡ್ಡಾದುಂಡು ಪಂದು ಪನ್ಪುನತ್ತು. ಅಂಡ ಎಡ್ಡಾದು ಆವೋಡು ಇನಿ ಎಂಕ್ ಶಕ್ತಿದ ಹನಿ ತಿಕ್ಕುದುಂಡು ಪಂದು ವರ್ಣನೆ ಮಲ್ಪೋಡು. ಹನಿತಾತ್ ಅನುಭವಲ ಸಹ ಆತ್ಮಲೆಗ್ ಮಸ್ತ್ ಆಪುನು. ಕೋರ್ಸ್ ಕೊರ್ಲೆ ಅಂಡ ಸುರುಕು ನಿಕ್ಲೆಗ್ ಕೋರ್ಸ್ ದೆತೊಂಡ್ಲೆ ಐರ್ದು ಬೊಕ್ಕ ಪನ್ಲೆ ಐರ್ದವರ ಕೇಂಡರ. ಬಾಪ್ತಾದ ಇಂಚಿನ ಇಷ್ಟ ಮಲ್ಪೇರು. ಲಕ್ಷ ಬೊಕ್ಕ ಲಕ್ಷಣನು ಸಮಾನ ಮಲ್ಪುಲೆ ಮಾತೆರ್ನಲ ಲಕ್ಷನು ತೂಲೆ ಬಾಪ್ತಾದ ಮಸ್ತ್ ಮಸ್ತ್ ಖುಷಿ ಪಡಪೇರು. ಇತ್ತೆ ಕೇವಲ ಸಮಾನ ಮಲ್ಪುಲೆ ಅಪಗ ಬಾಬನ ಸಮಾನ ಸಹಜವಾದ ಅಪರು. ಬಾಪ್ತಾದ ಜೋಕ್ಲೆನು ಸಮಾನ ವರ್ದುಲ ಶ್ರೇಷ್ಠರು ಅರೆರ್ದುಲ ಶ್ರೇಷ್ಠ ದೃಷ್ಟಿಡು ತೂಪೇರು. ಸದಾ ಬಾಪ್ತಾದ ಜೋಕ್ಲೆನು ತರೆತ ಕಿರೀಟ ಪಂದು ಪನ್ಪೇರು. ಐರ್ದವರ ಕಿರೀಟ ಸಿರಿರ್ದುಲ ಪಂಡ ತರೆರ್ದುಲ ಮಿತ್ತ ಉಪ್ಪುಂಡು ತಾನೆ. ಶಿಕ್ಷಕರು ತರೆತ್ತ ಕಿರೀಟತ್ತೆ ಶಿಕ್ಷಕರು ಉಂತುಲೆ ತುಲೆ ಏತೊಂಜಿ ಶಿಕ್ಷಕರು ಉಳ್ಳೇರು ತೂದು ಒಂಜಿ ಗ್ರೂಪುಡೆ ಈತೊಂಜಿ ಶಿಕ್ಷಕರು ತೆರಡ ಪ್ರತಿಯೊಂಜಿ ಗ್ರೂಪುಡು ಏತು ಶಿಕ್ಷಕರು ಉಪ್ಪು. ಶಿಕ್ಷಕರು ಬಾಪ್ತಾದನ ಒಂಜಿ ಆಸೆನ ಪೂರ್ಣ ಮಲ್ಪನ ಸಂಕಲ್ಪ ಮಲ್ತದೇರು. ಅಂಡ ನಲ್ಲ ದುಂಬು ಕನೈಜಿ ಗೊತ್ತುಂಡೆ ಓವು ಪಂಡು ಗೊತ್ತುಂಡೆ ಓ ಪಂಡು ಸುರುಕಾದ ಬಾಪ್ತಾದ ಪಂಡ್ತೇರು. ವಾರಸ್ದಾರ್ನ ಮಾಲೆನು ಮಲ್ಪುಲೆ. ವಾರಸ್ದಾರ್ನ ಮಾಲೆ ಸಾಧಾರಣ ಮಾಲೆ ಅತ್ತು. ರಡ್ಡನೆದ ಸಂಬಂಧ ಸಂಪರ್ಕದಕ್ಲೆನು ಮೈಕ್ ಮಲ್ಪುಲೆ. ನಿಕ್ಲು ಭಾಷಣನು ಮಲ್ಪೊಡ್ಚಿ ಅಂಡ ಅಕ್ಲೆನು ತಮ್ಮ ಕಡೆರ್ದು ಮಾಧ್ಯಮಾದು ಮಲ್ತೊಲ್ಲೆ. ಮಾಧ್ಯಮ ಇಂಚಿನ ಮಲ್ಪುಂಡು ಶಬ್ದನು ಪರಡುಂಡು ತಾನೆ. ಉಲ್ಟಾ ಅತ್ತಂಡ ಸುಲ್ಟ ಮೈಕ್ನ ಆ ರೀತಿ ತಯಾರು ಮಲ್ತದು ಅಕುಲು ಮಾಧ್ಯಮದ ಮೂಲ ಸಮಾನ ಪ್ರತ್ಯಕ್ಷದ ಶಬ್ದನು ಪರಡದು. ನಿಕುಲು ಪನ್ಪರು ಭಗವಂತ ಬೈದರು ಐನು ಸಾಧಾರಣ ಪಂದ ತೆರಿವರು. ಅಂಡ ತಮ್ಮ ಕಡೆರ್ದು ಬೇತೆಕುಲು ಪನಡು ಅಧಿಕಾರಿತ್ತಿನ ಅಕುಲು ಪನಡು. ಸುರುಕು ನಿಕುಲು ಅಕುಲೆಗ್ ಶಕ್ತಿಯರ್ನ ರೂಪೋಡು ಪ್ರತ್ಯಕ್ಷ ಆವಡು. ಏಪ ಶಕ್ತಿಯರು ಪ್ರತ್ಯಕ್ಷ ಆಪಿರೋ ಅಪಗ ಬಾಬಾ ಪ್ರತ್ಯಕ್ಷ ಆಪುಂಡು. ಐನೆರ್ದವರ ಮಲ್ಪುಲೆ ಮಾಧ್ಯಮನು ಪಂಡ ಮೀಡಿಯಾ ತಯಾರು ಮಲ್ಪುಲೆ ಮಲ್ತದರ. ಮಾಲೆನು ಬುಡ್ಲೆ ಬಳೆನಾಂಡಲ ಮಲ್ತದರ ಕೈದೆರುಪುಲೆ. ಈ ರೀತಿ ಏರು ತಯಾರು ಮಲ್ತದರು. ಬಾಪ್ತಾದ ತೂಪೇರು ಒಯ್ನ್ ತಯಾರು ಮಲ್ತದರು. ಧೈರ್ಯ ಅಂತೂ ಎಡ್ಡಾದುಂಡು ಕೇಂದರ. ಶಿಕ್ಷಕರು ಎಂಚಿನ ಮಲ್ತದರು. ಶಿವರಾತ್ರಿಡು ವಾರಸ್ದಾರನು ತಯಾರು ಮಲ್ಪುಲೆ. ಮೈಕ್ ತಯಾರು ಮಲ್ಪುಲೆ.
ಅಪಗ ಕೂಡ ದುಂಬುದ ವರ್ಷ ಶಿವರಾತ್ರಿಡು ಮಾತೆರ್ನಲ ಬಾಯದು ಶಿವಬಾಬಾ ಬೈದೇರು ಪಂಪುನ ಶಬ್ದ ಪರಡದು. ಈ ರೀತಿ ಶಿವರಾತ್ರಿನ ಆಚರಣೆ ಮಲ್ಪುಲೆ ಕಾರ್ಯಕ್ರಮ ಅಂತೂ ಮಸ್ತ್ ಎಡ್ಡಾದು ಮಲ್ತುದಾರು. ಕಾರ್ಯಕ್ರಮಲು ಮಾತೆರೆಗ್ಲ ಮುಟ್ಟುದುನತ್ತೆ. ಕಾರ್ಯಕ್ರಮಲಂತೂ ಎಡ್ಡಾದು ಮಲ್ತುದಾರ ಅಂಡ ಪ್ರತಿಯೊಂದು ಕಾರ್ಯಕ್ರಮ ಹೊಡೆದು ಎರಾಂಡಲ ಮೈಕ್ ತಯಾರಾವಡು, ಎರಾಂಡಲ ವಾರಸ್ತಾರ ತಯಾರಾವಡು. ಈ ಪುರುಷಾರ್ಥವನ್ನು ಮಲ್ಪುಲೆ ಭಾಷಣ ಮಲ್ಪುಲೆ ಪಿದರ್ದು ಪೋಯರು. ಈ ರೀತಿ ಅತ್ತು ಇಂದು ಅಂತೂ ಅಜ್ಪ ವರ್ಷಲು ಆದುಂಡು ಅಂಚೆನೆ 5 ವರ್ಷದ ಸೇವೆದಕ್ಲೇನು ಆಚರಣೆ ಮಲ್ತಿದ್ದೇರು. ಈತೆ ಶಿವರಾತ್ರಿದ ವಜ್ರ ಮಹೋತ್ಸವನ ಆಚರಣೆ ಮಲ್ಪುಲೆ ಈ 2 ಪ್ರಕಾರದ ಆತ್ಮವನ್ನು ತಯಾರು ಮಲ್ಪುಲೆ 5 ಬಕ್ಕ ತೂಲೆ ನಗಾರಿ ಬಾರಿಸಗೊಂಡವು. ಅತ್ತು ಇಜ್ಜೋ ನಗಾರಿ ತಾನೇ ಬಾರಿಸಗೊಂಡಾನೆ ನಿಕುಲಂತೂ ದೇವಿಯರಾದುಳ್ಳರು ಸಾಕ್ಷಾತ್ಕಾರ ಮಲ್ಪರು ನಗಾರಿ ಬಾರಿಸವನಕ್ಲನ್ನು ತಯಾರು ಮಲ್ಪುಲೆ. ಅಕ್ಕಳು ಪ್ರತ್ಯಕ್ಷವಾದ ಗೀತೆ ಪನಡು ಶಿವಶಕ್ತಿಯರು ಬತ್ತಿರು ಕೇಂಡರ ಶಿವರಾತ್ರಿಡು ಎಂಚಿನ ಮಲ್ತುದರು. ಅಂಚನೆ ಭಾಷಣ ಮಲ್ಪುಲೆ ಪೂರ್ಣ ಮಲ್ಪೆರಬಲ್ಲಿ 5 ಬಕ್ಕ ಬಾಬಾ 500 ಲಕ್ಷ ಜನ ಬೈದೇರು ಬಣ್ಣಗ ಸಂದೇಶ ಕೊರಿಯ ಪಂದು ಬರೆಪೇರು. ಅಂಡ ವಾರಸ್ತಾರ್ಯರು ಏತಾಯರು ಮೈಕ್ ಏತಾಯರು ಇತ್ತೆ ಈ ಸಮಾಚಾರನು ಕೊರಡು ಇಡೇ ಮುಟ್ಟಲ ಎಂಚಿನ ಮಲ್ತುದಾರು ಭೂಮಿನು ಮಲ್ತುದಾರು ಸಂದೇಶ ಕೊರಿಯರು ಐಕ್ ಬಾಬಾ ಎಡ್ಡೆವು ಬಂದು ಪನ್ಪೇರು. ಆ ಸೇವೆ ವ್ಯರ್ಥವಾದ ಪೋತಿಜಿ ಸಮರ್ಥ ಅಂಡ್ ಪ್ರಜೆಗಳಂತೂ ಆಯರು. ರಾಯಲ ಪರಿವಾರದಕ್ಕಲು ಆಯರು ಅಂಡ ರಾಜರಾಣಿ ಸಹ ಬೋಡು ರಾಜ್ಯ ದರ್ಬಾರು ಶೋಭೆ ಉಂಡು ಉಪ್ಪೋಡು ಕೇಂದರ ಶಿವರಾತ್ರಿ ಇಂಚಿನ ಮಲ್ಪೋಡು. ಪಾಂಡವರು ಕೇಂದರ ಕೈದೆರ್ಪುಲೆ ಗಮನ ಕೊಡ್ತಾರ ಎಡ್ಡ ವಿಷಯ. ಮಲ್ಲ ಮಲ್ಲ ಮಹಾರಾತಿಲು ಕುಳ್ದೇರು ಎಡ್ಡ ವಿಷಯ. ಬಾಪ್ತಾದ ಖುಷಿ ಆಪೇರು. ಇಂದು ಸಹ ಅಂತರಾಳದ ಪ್ರೀತಿಯಾದುಂಡು ದೇಪಂಡ ನಿಕ್ಲು ಮಾತೆರ್ನಲ ಸಂಕಲ್ಪ ನಡತುಂದತ್ತೆ. ಪ್ರತ್ಯಕ್ಷತೆ ಏಪ ಆಪುಂಡು 5 ಕಾಫ್ ದಾದಲ ಕೇನೊಂದು ಉಲ್ಲೆರು. ಮಧುಬಣ ತಕಲು ಇಂಚಿನ ಕೇಂಡರು ಮಧುಬಣ ತಕಲು ಕೈದೆರ್ಪುಲಿ. ಮಧುಬಣ ತಕಲು ಲಕ್ಕಲೆ ಮಧುಬನ ಶಾಂತಿವನ ಜ್ಞಾನ ಸರೋವರದಕ್ಕಲು ಮಾತೆರ್ಲ ಮಧುಬನ ನಿವಾಸಿಯಾದುಲ್ಲೆರು ಎಡ್ಡ ವಿಷಯ. ಮಧುಬನೊರ್ದು ನಗಾರಿ ಬಾರಿಸವರು ಒಲ್ಪೊರ್ದು ಬಾರಿಸವರು ಒಲ್ಪೊರ್ದು ಬಾರಿಸುಂಡು ನಗಾರಿ ಒಲ್ಪೊರ್ದು ಬಾರಿಸುಂಡು ದೆಹಲಿರ್ದು ಮಧುಬನೊರ್ದು ಅತ್ತೆ 4 ಕಡೆರ್ದುಲ ಪಂದು ಪಂಡೇರು. ಒಂಜಿ ಕಡೆರ್ದು ಬಾರಿಸವನತ್ತು ಮಧುಬನೊರ್ದುಲ ಬಾರಿಸುಂಡು ಅಪಗ 4 ಕಡೆರ್ದುಲ ಬಾರಿಸವುಂಡು ಅಪಗನೆ ಕುಂಭಕರ್ಣರು ಲಕ್ವೇರು. ಮಧುಬನ ತಕಲು ಕೇಂಡರ ಮಸ್ತ್ ಎಡ್ಡೆವು ಎಂಚ ಸೇವೆಡು ಸುಸ್ತು ಇಜ್ಜಂದಿನ ರೀತಿಲಿ ಸೇವೆದ ಪಾತ್ರವನ್ನು ಮಲ್ತೊಂದುಲ್ಲರತ್ತೆ. ಅಂಚನೆ ಮನಸ್ಸ ಸೇವೆಯನ್ನು ಮಲ್ತೊಂದಪ್ಪುಲೆ ಕೇವಲ ಕರ್ಮನಾತ್ ಮನಸ ವಾಚ ಕರ್ಮನ ಮೂಜಿ ಸೇವೆ ಮಲ್ತೊಂದುಲ್ಲರು. ಅಂಡ ನನಾತ್ ಹೆಚ್ಚ ಮಲ್ಪೊಡು ಎಡ್ಡೆವು ಮಧುಬನ ತಕಲು ಮರೆತಿಜ್ಜರು. ಮಧುಬನ ತಕಲು ಯೋಚನೆ ಮಲ್ಪೇರು. ಬಾಬಾ ಮಧುಬನಟ್ಟು ಬರ್ಪೇರು ಅಂಡ ಮಧುಬಣತ ಪುದರೆ ಪನ್ಪುಜೇರು ಪಂದು ಮಧುಬನ ತಕಲಂತೂ ಸದಾ ನೆನಪೆ ಎತ್ತದೇ ಉಂಡು. ಮಧುಬನ ಇಜ್ಜಂದೆತ್ತಂಡ ನನ್ನ ಒಲ್ಪ ಬರ್ಪೇರು ನಿಕುಲು ಸೇವಾಧಾರಿಲು ಸೇವೆ ಮಲ್ಪಂದೆತ್ತಂಡ ಮೊಕುಲು ಎಂಚ ಒಣಸು ಮಲ್ಪೇರು ಉಪ್ಪೇರು. 5 ಮಧುಬನ ತಕ್ಲಿನು ಬಾಪ್ತಾದ ಸಹ ಅಂತರಾಳೋರ್ದು ನೆನಪು ಮಲ್ಪೇರು. ಅಂಚನೆ ಆಶೀರ್ವಾದನು ಕೊರ್ಪೇರು. ಇತ್ತೆ ಕುಲ್ಲುಲೆ ಸುಸ್ತಾಪರು ಶಿಕ್ಷಕರೇ ಅಂತೂ ಸುಸ್ತಾಯರು. ಬಾಪ್ತಾದ ಒಂತುದು ಸುಸ್ತಾಯಿನೇನು ತೂತಿಜೇರು. ಡ್ರಿಲ್ ಮಲ್ತದೇರು ಕುಳ್ದು ಕಾರು ಪತ್ತನುಂಡು ಉಂತು ನಾವು ಸರಿ. ಶಿಕ್ಷಕರನ ಜೊತೆ ಪ್ರೀತಿ ಉಂಡು ತಾನೆ. ಮಧುಬನತ ಮಿತ್ತಲ ಪ್ರೀತಿ ಉಂಡು. ಶಿಕ್ಷಕರನಲ ಪ್ರಿಯರು ಮಧುರಾತಿ ಮಧುರಾಯನ ಮಾತೆಯರ್ನ ಜೊತೆಟ್ಲ ಪ್ರೀತಿ ಉಂಡು. ಅಂಚನೆ ಮಹಾವೀರ ಪಾಂಡವರನ ಜೊತೆಟ್ಲ ಪ್ರೀತಿ ಉಂಡು. ಪಾಂಡವರನ ವಿನಃ ಗತಿ ಇಜ್ಜಿ ಐನೆರ್ದವರ ಚತುರ್ಭುಜ ರೂಪದ ಮಹಿಮೆ ಜಾಸ್ತಿ ಉಂಡು. ಪಾಂಡವ ಬಕ ಶಕ್ತಿಯರ್ನ ಕಂಬೈಂಡು ರೂಪ ಚತುರ್ಭುಜ ವಿಷ್ಣು ಆದುಂಡು. ಮಧುಬನ ಟುಪ್ಪುನ ಪಾಂಡವರ ನಿಕ್ಲೆ ಮಾತೆರ್ಗಲ ನಶೆ ಉಂಡೆ. ವಿಜಯದ ನಶೆ ಉಪ್ಪುಂಡು. ಬೇತೆ ನಶೆ ಎತ್ತು ಎಡ್ಡೆವು. ಪಾಂಡವ ಭವನಡು ಪಾಂಡವರ ಪೂಜೆರು ಹೆಚ್ಚ ಪಾಂಡವರುಲ್ಲೆರು. ಐನೆರ್ದವರ ನಿಕ್ಲ ಮಾತೆರ್ಗಲ ಮಧುಬನಟು ಮಜಾ ಬರ್ಪುಜಿ. ಐನೆರ್ದವರ ಏರು ನಿಕ್ಲೇನು ಮೋಜಿಡು ಉಪ್ಪರೋ ತಿನ್ಪವರೋ ಬೊಕ್ಕ ರಾಪವರೋ ಅಂಚಿನ ಮಧುಬನ ನಿವಾಸಿಲೆಗ್ ಬಲಿ ಹಾರಿಯಾಪೇರು. ಇನಿ ಬಾಪ್ತಾದ ಮಧುಬನ ನಿವಾಸಿಲೇನು ಅಮೃತ ವೇಳೆಡು ನೆನಪು ಮಲ್ತೊಂದುಲ್ಲೇರು. ಆಕುಲು ಇಡೆ ಮುಟ್ಟನೆ ಆದುಪ್ಪು ಅತ್ತಂಡ ಪಂಡ ಮುಲ್ಪ ಉಪ್ಪುನಕುಲೆ ಆದುಪ್ಪು ಅತ್ತಂಡ ಮಿತ್ತು ಕುಲ್ದುಪ್ಪುನಕುಲೆ ಆದುಪ್ಪು. ಮಧುಬನದ ಉಪ್ಪುನಂಚಿನಕುಲು ಮುಲ್ಪ ಓವೋ ಕೆಲಸಡುಪ್ಪು ಅಂಡ 4 ಕಡೆತ ಮಧುಬನ ನಿವಾಸಿಲೆಗ್ ಬಾಪ್ತಾದ ಅಮೃತ ವೇಳೆಡ್ದೆ ನೆನಪನ್ನು ಕೊರೊಂದುಲ್ಲೇರು. ಎಡ್ಡ ವಿಷಯ. ಬಾಪ್ತಾದ ಆತ್ಮಿಕ ವ್ಯಾಯಾಮನು ಕೊಡ್ತೇರೋ ಐನು ಇಡೀ ದಿನೊಟ್ಟು ಏತು ಸರಿ ಮಲ್ಪರು.
ಬೊಕ್ಕ ಏತು ಸಮಯಡು ಮಲ್ಪರು ನಿರಾಕಾರಿ ಬೊಕ್ಕ ಪರಿಸ್ಥ ಬಾಬಾ ಬೊಕ್ಕ ಅಣ್ಣ ಇತ್ತೆತ್ತ ನಿರಾಕಾರಿ ಇತ್ತೆತ್ತ ಪರಿಸ್ಥ ಸ್ವರೂಪ ರಡ್ಡೆಟ್ಲ ದೇಹಬಾನ ಇಜ್ಜಿ ಆಯ್ನಿರ್ದವರ ದೇಹಬಾನರದು ಭಿನ್ನ ಅದು ಪೊಡಾಪುನು. ಈ ಆತ್ಮಿಕ ವ್ಯಾಯಾಮನು ಕರ್ಮ ಮಲ್ತಂದುಲ ತಮ್ಮ ಕೆಲಸವನ್ನು ಮಲ್ತಂದುಲ ಒಂಜಿ ಸೆಕೆಂಡ್ ಅಭ್ಯಾಸನು ಮಲ್ಪುರು. ಇತ್ತೆ ಈ ಒಂಜಿ ಸ್ವಾಭಾವಿಕ ಅಭ್ಯಾಸವನ್ನು ಮಲ್ತೊಲ್ಲೆ ಇತ್ತೆತ್ತ ನಿರಾಕಾರಿ ಇತ್ತೆತ್ತ ಪರಿಸ್ಥೆ ಅದು ಎಡ್ಡೆ ವಿಷಯ ಬಾಪ್ತಾದ ಡ್ರಿಲ್ ಮಲ್ಪೇರು. ಈ ರೀತಿ ನಿರಂತರ ಭವ 4 ಕಡೆತ ಬಾಪ್ತಾದನ ನೆನಪುಡು ಮಗ್ನಾದುಪುನಂಚಿನ ಬಾಬನ ಸಮಾನಾಪನ ಲಕ್ಷುಡು ಸಮಾನಾಪನಂಚಿನ ಏರು ಮೂಲೆ ಮೂಲೆಡು ವಿಜ್ಞಾನದ ಸಾಧನೊಡ್ದು ಪಗ್ಗೆಲು ಬೊಕ್ಕ ರಾತ್ರಿ ಜಾಗೃತ ಆದ ಕುಲ್ದೇರು. ಆ ಜೋಕ್ಲೆಗ್ಲ ಬಾಪ್ತಾದ ನೆನಪು ಪ್ರೀತಿ ಅಂಚಿನ ಶುಭಾಶಯ ಬೊಕ್ಕ ಮನಸ್ಸದ ಆಶೀರ್ವಾದನ ಕೊರನುಲ್ಲೇರು. ಬಾಪ್ತಾದ ಮಾತೆನಲ್ಲ ಮನಸ್ಸುಡು ಈ ಸಮಯಡು ದಿಲಾರಾಮ ಬಾಬನ ನೆನಪು ಸಮಾವೇಶ ಆದುಂಡು ಪಂದು ತೆರಿ ಹೊಂದಿರು. ಪ್ರತಿಯೊರಿ ಮೂಲೆ ಮೂಲೆಡ್ಲ ಕುಲ್ದುಪ್ಪುನ ಜೋಕ್ಲೆಗ್ ಬಾಪ್ತಾದ ಪ್ರತ್ಯಕ್ಷವಾದ ಪುದರ್ದ ನೆನಪು ಪ್ರೀತಿನ ಕೊರತೇರು. ಪುದರ್ದ ಮಾಲೆನು ನೆನಪು ಮಲ್ತೆರಡ ರಾತ್ರಿ ಪೂರ್ಣ ಆಪುಂಡು. ಬಾಪ್ತಾದ ಮಾತ ಜೋಕ್ಲೆಗ್ ನೆನಪುನು ಕೊರ್ಪೇರು. ಆರು ಅಕಲು ಪುರುಷಾರ್ಥೋಡು ಓವ್ಯ ನಂಬರ್ ಪಡು ಆಂಡಲ ಬಾಪ್ತಾದ ಸದಾ ಪ್ರತಿಯೊಂಜಿ ಜೋಕ್ಲೆಗ್ಲ ಶ್ರೇಷ್ಠ ಸಮಾನದ ನೆನಪು ಪ್ರೀತಿನ ಕೊರ್ಪೇರು. ಬೊಕ್ಕ ನಮಸ್ತೆ ಮಲ್ಪೇರು. ನೆನಪು ಪ್ರೀತಿನ ಕೊರ್ಪುನ ಸಮಯಡು ಬಾಪ್ತಾದನ 4 ಕಡೆತ ಪ್ರತಿಯೊಂಜಿ ಜೋಕ್ಲೆಗ್ ನೆನಪುನು ಕೊರೊಂದುಲ್ಲೇರು. ಒವ್ವೆ ಒಂಜಿ ಬಾಲೆ ಒವ್ವೆ ಮೂಲೆಡು ಹಳ್ಳಿಡ್ಲ ನಗರೊಡ್ಲ ದೇಶೊಡ್ಲ ವಿದೇಶೊಡ್ಲ ಒಲ್ಪನ ಎತ್ತುಂಡಲ ಬಾಪ್ತಾದಗ ಸಮಾನನು ನೆನಪು ಕೊರೊಂದು ನೆನಪು ಪ್ರೀತಿನ ಕೊರೊಂದುಲ್ಲೇರು ಪನ್ಪುನ ಮಾತೆರ್ಲ ನೆನಪು ಪ್ರೀತಿದ ಅಧಿಕಾರಿಯಾದುಲ್ಲೇರು. ದೇಪಂಡ ಬಾಬಾ ಪನ್ಪೇರು ನೆನಪು ಪ್ರೀತಿದ ಅಧಿಕಾರಿಯಾದುಲುಪ್ಪುಲೆ ನಿಕುಲು ಮಾತ ಎದುರುಡುಪ್ಪುನಂಚಿನಕ್ಲೆಗ್ ಬಾಪ್ತಾದ ಸಮಾನ ಮಾಲಾಧಾರಿ ಸ್ವರೂಪಡು ತೂವೊಂದುಲ್ಲೇರು. ಮಾತೆರೆಗ್ಲ ಬಾಬನ ಸಮಾನ ಸ್ವರೂಪಡು ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ದಾದಿನ ಜೊತೆ ಆರೋಗ್ಯವಾದುಲ್ಲರತೆ ಇತ್ತೆ ಒವ್ವೆ ಕಾಯಿಲೆ ಜೊತೆ ಮಾತಲ ಬಲ್ತುಪೋಂಡೆ ಅವು ಕೇವಲ ತುಜ್ಪೈರಗೋಸ್ಕರ ಬತ್ತನು. ಮಾತೆರ್ಲ ತೂವೊಂದುಲ್ಲೇರು ಅವು ಎಂಕಲ್ನ ಕೈತಲು ಬತ್ತುಂಡಲ ಮಲ್ಲ ಪಾತೆರತ್ತು. ಮಾತ ದಾದಿಯರು ಮಸ್ತ್ ಎಡ್ಡೆ ಪಾತ್ರನು ಮಲ್ತೊಂದುಲ್ಲರು. ಮಾತೆರ್ನಲ ಪಾತ್ರನು ತೂದು ಬಾಪ್ತಾದ ಖುಷಿಯಾವೊಂದುಲ್ಲೇರು. ನಿರ್ಮಲ ಶಾಂತ ದಾದಿ ನ ಜೊತೆ ಆದಿರತ್ನವಾದುಲ್ಲರತೆ. ಆದಿರತ್ನತೆ ಅನಾದಿ ರೂಪೊಡ್ಲ ನಿರಾಕಾರ ಬಾಬನ ಕೈತಲಾದ ಜೊತೆ ಟುಲ್ಲರು. ಬೊಕ್ಕ ಆದಿ ರೂಪೊಡ್ಲ ರಾಜ್ಯ ದರ್ಬಾರ್ದ ಜೊತೆಯಾದುಲ್ಲರು. ಸದಾ ಗಣತದ ಕುಟುಂಬದ ಘನತೆ ಎತ್ತಿನಂಚಿನಕುಲಾದುಲ್ಲರು. ಬೊಕ್ಕ ಸಂಗಮೆ ಗೊಟ್ಟು ಆದಿರತ್ನ ಆಪನ ಭಾಗ್ಯ ತಿಕ್ಕಿದನು. ಆಯ್ನಿರ್ದವರ ಮಸ್ತ್ ಮಲ್ಲ ಭಾಗ್ಯವಾದುಂಡು ಭಾಗ್ಯ ಉಂಡತ್ತೆ. ತಮ್ಮ ಪ್ರತ್ಯಕ್ಷ ಆಪುನನೆ ಮಾತೆರೆಗ್ಲ ವರದಾನ ಆದುಂಡು ಪನ್ಲೆ ಅತ್ತಂಡ ಪನಂದೆಪ್ಪುಲೆ ಮಲ್ಪುಲೆ ಅತ್ತಂಡ ಮಲ್ಪಂದೆಪ್ಪುಲೆ ಅಂಡ ನಿಕುಲು ಪ್ರತ್ಯಕ್ಷವಾದುಪ್ಪುನನೆ ಮಾತೆರೆಗ್ಲ ವರದಾನ ಆದುಂಡು ಎಡ್ಡೆ ವಿಷಯ ವರದಾನ. ಲೌಕಿಕ ಜೀವನ ಸದಾ ನ್ಯಾರಾಲೆ ಪರಮಾತ್ಮನ ಜೊತೆತ ಅನುಭವದ ಮೂಲಕ ನಷ್ಟಮೋಹ ಭವ ಸದಾ ನ್ಯಾರ ಒಪ್ಪುನ ನಿಶಾನಿಯಾದುಂಡು. ಪ್ರಭು ಪ್ರೀತಿದ ಅನುಭೂತಿ ಬೊಕ್ಕ ಏತು ಪ್ರೀತಿ ಉಪ್ಪುಂಡು ಆತು ಜೊತೆ ಉಪ್ಪೇರು ಬೇತೆಯಾದ ಉಪ್ಪುಜೇರು ಪ್ರೀತಿ ಪಂದು ಅಕಲಿಗೆ ಪನೋಡಾಪುನು. ಏರು ಜೊತೆಟು ಉಪ್ಪೇರು ಏಪ ಬಾಬಾ ಜೊತೆ ಉಪ್ಪೇರು ಅಪಗ ಮಾತ ಪುದೇನು ಬಾಬಾಗ ಕೊರ್ದು ಖುದ್ದು ನಿಕುಲು ಹಗುರಾದ ಬುಡ್ಲೆ ಇಂದುವೆ ವಿಧಿಯಾದುಂಡು. ನಷ್ಟಮೋಹಿಯಾದುಪ್ಪು ನವುಪ ಆಂಡ ಪುರುಷಾರ್ಥದ ಸಬ್ಜೆಕ್ಟ್ ಸದಾ ಶಬ್ದನು ಅಂಡರ್ಲೈನ್ ಮಲ್ಪಲೆ. ಲೌಕಿಕ ಬೊಕ್ಕ ಅಲೌಕಿಕ ಜೀವನುಡು ಸದಾ ನ್ಯಾರ್ಯಾಲೆ ಅಪಗ ಸದಾ ಜೊತೆತ ಅನುಭವ ಆಪುಂಡು. ಸ್ಲೋಗನ್: ವಿಕಾರ ರೂಪಿ ಸರ್ಪನು ತಮ್ಮ ಶಯ್ಯೆಯಾದ ಮಲ್ತೊನ್ನಾಗ ಸಹಜ ಯೋಗಿಯಾದ ಬುಡ್ಪಾರು. ಅಚ್ಚ ಓಂ ಶಾಂತಿ.